ಕಮೆಂಟ್ ಅಲ್ಲಿ ಎಲ್ಲ ಹೆಸರು ಹಾಕಿ. ಕಮೆಂಟ್ ಅಲ್ಲಿ ಹೆಸರು ಹಾಕಿ. ಕಾಲ್ ಬಂತು ಯಾರ್ದು? ಕಾಲು ನನ್ನದು. ಬುಡ್ಡಿ. ಉಂಟು ಉಂಟು, ಸೀಡಿ ಉಂಟು ಮಗನ ಮೇಲೆ. ನೀರಿಗೆ ಬಾರೆ ಚೆನ್ನಿನ ತಿಳಿಯೇಳ್ಕೊಂಡು. ಎಂಜಿನ ನಿಕ್ಕನ ಇಲ್ಲಡೆ ಬತ್ತದು ಕಾಲು ಗಂಟೆ ಅನ್ ಮಾರ್ಯಾನ. ಜನ ಜನ ಫೋನ್ ಮಲ್ತೊಂದುಲ್ಲೇರು. ಹಾ, ಜನ ಜನ ಫೋನ್ ಮಲ್ತೊಂದುಲ್ಲೇರು ನಿಕ್. ಐನೂರಕ್ಕೆ ಲಕ್ಕ. ಓಲ ಅನ್ ಮಲ್ಲ ಜನ ಅನ್ ಬರ್ಪೆ. ನೀನು ಇಲ್ಲದೆ ಎದುರು ಉಂಟು ಮಾರ ಬಲ ಒಕ್ಕಡೆ ಅಂತ ರೈಲು ಬಿಡೊಚ್ಚಿ ಇಲ್ಲದ ಹೆಂಗ ನಮ್ಮ ಇರುವ ವರ್ಷ ಅಂಡ್ ಈ ಫೀಲ್ಡ್ ಡ್ರೈವರ್ ನಕುಲು ಈ ಇಲ್ಲಲ್ದಾಗುಲು ಎಡುಕುಲು ಒಂದು ಪಾತ್ರ ಹೆಂಗು ನಮ್ಮ ಸೌಂಡ್ ಡೇ ಪತ್ವ ಓಕೆ. ಬೆಂದಿಡಲ್ಲನ. ಬೆಂದ್ರುಡುತ್ತದು ಪಾತ್ರ ನಕಲೇನು ನಾವು ಪತ್ವ ಬಲ ಬಲ ಬೇಗಲ್ಲ ಬೇಗಲ್ಲ. ಕಿಟ್ಟನಿಗೆ ಬೇಕು ಒಂದು ಹುಡುಗಿ. ಒಕ್ಕ. ಪ್ಲೀಸ್ ಸಂಪ ಕಮೆಂಟ್ ಅಲ್ಲಿ ಎಲ್ಲ ಹೆಸರು ಹಾಕಿ. ಕಮೆಂಟ್ ಅಲ್ಲಿ ಹೆಸರು ಹಾಕಿ. ಯಾರಿದ್ದಾರೆ ಅಂತ. ಅದೊಂದು ಸೀಟ್ ತೆರಪಾರ ತಿರುಚಿ ಮರ ಕಿಟ್ಟಾಗ ಪೊಣ್ಣುದಾದ ನಾನು ಹಾಯ್ ಓಡಿಡೆ ಕೈ ಮಾಡುವೆ. ಮರ್ಯಾದೆ ನಾನು. ವಧು ಬೇಕಾಗಿದೆ. ವರ ಬೇಕು. ಏ ವಧು ಇಂಚಿನ. ಕನ್ನಡ ವಿಡಿಯೋ ಹೋಗ್ತೀನಿ, ಇಂಗ್ಲಿಷ್ ವಿಡಿಯೋ ಅಲ್ಲಿ ಸುರುಕು ಅಲ್ಲಿ. ನಮ್ಮ ತಿರ್ಗಾಗ. ಈ ತರ ಲೈವ್ ಒಂದು ಸ್ಪೆಷಲ್ ಪಡೋದು ಅದೇ. ಇದು ಬಾರಿ ಡೌಟ್ ಮಾರೆ. ದಾಗ್. ಎಂಕಿತ ಮದ್ವೆ ಅನ್ಪುನ 50% ಆಸೆ ಪೋಂಡು. ಎಂಕ್ ಈ ಸೀಟ್ ಮಲ್ ಬರ್ತಿರ್ಜಿ ಅಲ್ಪ. ಹೌದಾ? ಮಾಡ್ಬೇಕಾದಾಗ ಅದದು ಕರಿತೆ ಹೋಗ್ತಿ. ಬಂಗಂಟು ಪಿರ ಬಂಗಂಟು. ಇಲ್ಲ, ಜವನ ಹುಷಾರಿಲ್ಲ ತುಯಿಲಕ್ಕ ತುಲೆ. ಅವನೇ ಎಂತೆಲ್ಲ ಫೆಬ್ರವರಿ ಪೂರ್ತಿ ಅಲ್ಪ ಅಲ್ಪ ದಾದ ದಾದ ಅಲ್ಪ ನೇರಿ ಗೊತ್ತಿಲ್ಲ. ಇಲ್ಲ, ಫೆಬ್ರವರಿ ಓಪನಾ? ಒಪ್ಪೆತ್ತ ಇಲ್ಲೋ ಕೆಲವು. ಓ, congratulation brother. Thank you, thank you. ಬಲ ಬೇಗ ಬತ್ತ ಬರ್ರಾಪುಜ ಮಾರ. ಓ ದಗಾನೆ, ಬೇಗ ಬರ್ರಾಪುಜ ಓ. ಎದುರು ಸೀಟ್ ಬಿಡುದು. ನಿಂಗಳ ಪಿರಾಣ ಬಿಲ್ಡಿಂಗ್. ಬತ್ತಿ ಬತ್ತಿ ಮೂಜಿ ಕಾಸ್ತೆ. ಮುಲ್ತ ಮಾತ್ರ ಗೊತ್ತು. ಬೆಂದಡು ಬೆಂದಡುಲ್ಲೆ ನಿದ್ರೆ ಬರಿ ಕಾರ್. ದಾದ ರಾಜೇಶನ ಮಣ್ಣಿ ಮೇಗ ಅಪ್ಪು ಶೆಟ್ಟಿ ಅಪ್ಪು ಶೆಟ್ಟಿ. 5 ಗಂಟೆ ಲಕ್ಕದರಿಗೆ ಪಾಪರೆ. ಏರ್ ಲಕ್ಕದಿನ್ ಪನ್ನೀರೇನು ಉದಯನ್ ನಾವು ಎಂಕಲೆ ಗೊತ್ತು ಉದಯನ್ ನನಗೆ. ಅದು ನಂಗೆ ಸಂಬಂಧ. ನಮಗ್ ಸಂಬಂಧ ಈ ಗಾಡಿ ಇಡ್ತೀನಕಲೆ ಮಾತು. ಉದಯನ್ ಏತ್ ಮಂಡಲ ಒಂಜಿ ಉಂದಿ ಯಾರು ಒಂಜಿ. ಏನ್ ಜನ ಗೊತ್ತಾ? ನನೊಂಜ್ ಜನ ಉಲ್ಲೆರ ರಾಸಣ್ಣ. ಏರಿ ಹೇರ್ ಕಟ್ಟಿಂಗ್ ಮಾರ. ರಾಸಣ್ಣ ಲೊಕೇಶನ್ ಕಡಬಿಡು ಇವ್ರಿಗೆ ಹೋಯ್. ಆ ಲೊಕೇಶನ್ ಕಡಬಿಡು ಅಂಡಿ. ಈಗ ನಮಗೆ ವಧು ಬೇಕಾಗಿದೆ. ನಾನೇ ಕಡಪುಣ ಲೊಕೇಶನ್. ಕಿಟ್ಟನಿಗೆ ಬುಡ್ದು ಆಲ್ ಬಾಸ್ ಬೊಕ್ಕ ಬೊಕ್ಕ ಬುಡ್ದು ಬೊಕ್ಕ ಪೋಯಿ ನಮ್ಮ ಮಂಡ್ಯ ಜನ ಗೊತ್ತಿದ್ದು ರೌಂಡ್ ಬಿಡ್ಲಿ ಹಂಗಾರೆ. ಪಾಪ ಡ್ರೈವರ್ ಮಂದ ಬುಡಿಯಲ್ಲ ಮಾರನಿಗೆ. ಸಚಿನ್ಗೆ. ರೈಸಿಂಗ್ ಸ್ಟಾರ್ಟ್. ಆಯ್ತು, ಅವಳು ಕಿನಿಗೋಲು ಸ್ವಲ್ಪ ಚಂಡು. ಮೋಡಿ ಊರು ಎಂಗೇಜ್ಮೆಂಟ್ ಊರು ಹೋಗ್ತಾರೆ ಅವ್ರು ತೂವೈದಾರಿಗೆ ಮೂರು ಸೆಟ್ ಮಾಡ್ತಾ. ಏರಿಗೆ? ರಾಜನ್ನಾಗಿ ಮೊನ್ನೆ ಎಂಗೇಜ್ಮೆಂಟ್ ಹೋಗಿರತ್ತನ್ನ ಆನೆ ಹೋದಾರೆ ಸೆಟ್ ಮಾಡ್ತಾ ಹೋಯ್ತಿರುತ್ತೆ. ಅಂದೆ ಜುವಾಯ್. ಅದು ಸೆಟ್ ಆತನೆ ಒಂಜಿ ಊರ್ದ. ಈ ದಾದ ಪಾತ್ರ ಮಾರೆ ಪಕ್ಕದ. ಒಕ್ಕಡ ಅತ್ತಿ ಸತ್ಯ ಇದು ಅಪ್ಪುಡ ಇಜ್ಜಿಡ ರೀತ. ಅಪ್ಪನ ಪುದರ್ ಬಂದದ. ಪುದರ್ ಎಂಕ್ ನನಗೆ ಗೊತ್ತು ಕರೆಕ್ಟ್ ಮುಖಂಡಗೆ ಏನೋ ಗೊತ್ತಾವು. ಹಾ, ಬಾಗಿನ ಬದುಕಿನ. ಫೋನ್ ಬೇಕು. ಏನ ಕೊಡೋದು ಪನ್ಪೆ ಶೋಕ್ ಬರೋಡು. ಹಾ. ಯಾನ್ ಖಾಲಿ ಬ್ಯಾಟ್ ಬತ್ತೊಂದು ಬ್ಯಾಟ್ ಬತ್ತೊಂದು ಗೊಬ್ಬರ ನಿಕ್ಕು ಮಾತ ಕ್ಲಿಕ್ ಹಾಕರೆ. ಹಾ. ಓಕೆನಾ? ಹಾ. ಬೈಟ್ ಓಣ್ ಒಂಜಿ ಅಡ್ಡೆ ಇರ್ಪು. ಲೈಕ್. ಫೋಟೋ ಕೊಡಿ ಡಿ ಪಿ ಆಡ ಡಿ ಪಿ ಆಡ ಒಂಜಿ ವರ್ಷ. ಇದೆಂತ ಬೊಚ್ಚ ಫೋಟೋ? ಆ ವಾರ ವಾರ ಒಂದು ಪಾಡು ಅವೆಲ್ಲ ಬ್ಯಾಟ್ ಉಂಟು. ಹ್ಮ್ ಕೊಪ್ಪ ಮಾಡ್ದ ನಿಕ್ಕು. ಯಾಲ ಹೊಸ ಬ್ಯಾಟ್ ನೀಚು ಚಾಲೆಂಜರ್ ವಿನ್ ಆತೆ ಅಲ್ಲ ಎಂಕ್ ಬೋಡು ಬ್ಯಾಟ್. ಯಾಲ ಬ್ಯಾಟ್ ಕಂತೆ. ದಾಂಪ ಅಂದ. ಲಕ್ಕದ ನಿನ್ನೆ ಬೇತೆ. ಏರ್ನ? ಶೈಲು. ಮೇ ಬ್ಯಾಟ್ ಕಂಡೊಂದು ಬೈದೆಗೆ ಶೈಲು ಬಾಯ್ ಇರ್ನ ಬ್ಯಾಟ್ ಕಂಡೊಂದು ಬೈದೆ ಅಪ್ಪು ಶೆಟ್ಟಿ. ಸೇರ್ನ. ಓ ಶೈಲು ಬಾಯ್ನಾಗೆ. ಶೈಲು ಮೇಲೆ ಒಂದು ಅಡಿತ. ದಾಗಿ ಬಕ್ಕರೆ ಕಾಸು. ಆಯ್ ರೇಂಜರ್ಸ್ ಬಿಡ್ತು ಗೆಣಾಟ ಆಗ ಹೊಂದಿಜ್ಜು ಆಗಿದೆ ಎಲ್ಲ ಹೊಡಿಜ್ಜ ರೇಂಜ್ ಶೈಲು. ದಾದಾ ನೀನು ದಾದಾ ಏಲಕ್ಕಿಲ್ಲ ಅಂದ್ಲ ಐಡಿಯಾ ಎಲ್ಲ ಕಲರ್ ತೋರಿಸಿದ ಪಚೆ ಪಚೆ ಕಪ್ ಕೆಂಪು ಏಲಕ್ಕಿ ಒಂದು ಬಾಡ್ದಿರು ಮಾರೆ ಕಾಯಿ ಮುಂಚಿ. ಕಾಯಿ ಮುಂಚಿ ಗಿಡ ಮುಂಚಿ ಕಾಲ್ ಬಂತು ಯಾರ್ದು? ಕಾಲು ನನ್ನದೇ. ಬುಡ್ಡಿ ಹೆಂಗೊತ್ತು? ಇಚ್ಛೆ ಮಾತ್ರ ಮಕ್ಕಳ ಮಂಪದ ಬಲ್ಲಿ ಮಾರಾಯ. ತಪ್ಪಾಂಡು ತಪ್ಪಾಂಡು ತಪ್ಪಾಂಡು. ಬೇಗ ಒಂಜಿ ಪೊಣ್ಣು ಬಾಡಿಗೆ ಬೇಗ ಪನ್ಲೆ. ಎತ್ತಿನ ಪನ್ಲೆ. ರಡ್ನೇ ಸಲ ಎಂಗ್ಲಿಕ್ಕೆ ಇನ್ನು ಮ್ಯಾಟ್ರಿಮೋನಿಯಲ್ಲಿ ಹಲವಾರು ಅಕೌಂಟ್ಗಳಿಂದ ಮಾಡಿ ಪಾತ್ರದ ಆದ್ರೂ ಆದ್ರೂ ಸಿಗ್ ಅಕೌಂಟ್ ಬ್ಲಾಕ್ ಮಾಡಿದ್ದಾರೆ, ನಾನ್ ನಾಲ್ಕು ಸಲ ಓಪನ್ ಮಾಡಿದ್ದೆ ಅಂತ. ಹುಡುಗಿ ಸಿಗಲಿಲ್ಲ ಇನ್ನು ಕೂಡ. ಇನ್ನು ಸಹ ಹುಡುಗಿ ಸಿಗ್ಲಿಲ್ಲ. ಕಾಣ್ಲಿಕ್ಕೆ ಹೀಗಿದ್ದಾನೆ, ಬಟ್ ಅವನ ಏಜ್ 35.35. ಇಂಚಿನ ಏಜಾ ಕೆಜಿ ಅಲ್ವಾ, ವೇಟ್ ಅಲ್ವಾ? 35.35, 35 ವರ್ಷ 35 ತಿಂಗಳು. 35 ತಿಂಗಳದ್ದು ಎಷ್ಟು ವರ್ಷ ಆಯ್ತು? 35 ವರ್ಷ 35 ಬೈ 12 ಮಾಡಿ, 12 24 36, ಅಂದ್ರೆ 2 ವರ್ಷ 11 ತಿಂಗಳು. 3 ವರ್ಷಕ್ಕೆ ಅಂದ್ರೆ 37 ವರ್ಷ 11 ತಿಂಗಳು. 2 ವರ್ಷ 3 ವರ್ಷ ಮಾರಾಯ, 12 3 36. ನಾವು ಅವರೇಜ್ ಲೆಕ್ಕ ಹೇಳ್ಬೇಕು, 35.35. ಶಕ್ತಿ ಬಾಯ್ ಬೇಗ ಬೇರಿ ಬೇನೆಗೆ ಬೇರಿ ಬೇನೆಗೆ ಬೇರಿ ಬೇನೆಗೆ ಬರ್ತು ಹೋಗ್ಬೋದು ವೈದ್ಯರಿಗೆ. ಬರ್ದು ಬಾಯ್. ಹಾ, ಅಂಚೆ ದಾದ ಕಸರತ್ತು ಮಲ್ತು ವೈದ್ಯರಿಗೆ. ಜೆಂಟ್ಸ್ ಎಲ್ಲ ಗೊತ್ತಿಲ್ಲ, ಲೇಡೀಸ್ ಎಲ್ಲ. ಏ ಅಪ್ಪರು ಪಾಡೊಚ್ಚು ಮಾರೆ, ರೀತು ಎಡ್ಡೆ ಜನ. ರೀತು. ಬಾರಿ ಬಂಗ ನಾನ. ಹಾ? ಇತ್ತು ಮೂರು ಜನ. ಅದೇ ಅಣ್ಣಲ ಬನ್ನಿ ಪೊಣ್ಣು ಕೊರ್ಲಿ ಯಾರಿಗೆ? ಅತಿಕ್ಕಿ ಅತಿಗೆ ತೂತೆ. ಬುಕ್ಡ ಬಟ್ಟೆ ಪೋಪು ನನ್ನ ಏತ್ ಮ್ಯಾಚ್ ಗೊಬ್ಬರು ಬುಸಾರಿಜ್ಜಿ ಪನ್ಪರು ಬಚ್ಚುನು ಮನ್ಪರು ಪಿರ ಗೊಬ್ಬರ ಪೋಪರ ಅತ್ತ ಮಾರ. ನಿಕುಲ್ ಪತ್ತೊಂದು ಜನ, ನಿಕುಲ್ ಖಾಲಿ ಆಜಿ ಜನ ಟೀಮ್ ಪುತ್ರ. ಮೇರ್ ಏರ್ ಗೊತ್ತು ಮೇರ್ ನಮ್ಮ ಎಡ್ಡೆ ತುಳು ಪಿಕ್ಚರ್ದ ಒಂಜಿ ಎಡ್ಡೆ ಡೈರೆಕ್ಟರ್ ಅದಾರು, ಆರ್ನ ಫ್ರೆಂಡ್. ಉಂಟು ಉಂಟು, ಸೀಡಿ ಉಂಟು ಮಗನ ಮ್ಯಾಚ್. ಬೇಗ ಒಂಜಿ ಮದಿಮೆ ಅಂಪ್ಲೆ ಬೇಗ ಪೊಕ್ಕ ಎಂಕ್ಲೆ ಮೂಲು ಕಿರಿಕಿರಿ ಮಂತ. ಅಂದಿಗೆ ಏರಿಯಾ. ಕರ್ನೀರದಲ್ಲಿ ಕರ್ನೀರದಲ್ಲಿ. ಎಂಚ? ನೀರಿಗೆ ಬಾರೆ ಚೆನ್ನಿನ ಇಟ್ಕೊಂಡು ಅರ್ಜೆಂಟ್ ಮದ್ಮೆ ಅವರೇ ಕಿಟ್ಟಾಗ. ಬ್ಲಾಗ್ ಮಾಡಿ ಎಡ ಪೋಯಾರು ಮಾತ್ರ ಯಾನ್ ರಿಪೋರ್ಟ್ ಮಲ್ಪೆ. ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಗ್ಬೇಕು. ಯಾನ್ ರಿಪೋರ್ಟ್ ಮಲ್ಪೆ ಬಾಂಡ ಮಿತ್ತು ಬತ್ತನಲ್ಲಿ ಎತ್ತಿ ಮಾತ್ರ. ಸ್ಪೆಷಲ್ ಮೆಸೇಜ್. ಅಜನ ಮಿತ್ತು ಬತ್ತನಲ್ಲಿ ಎಟ್ಟಿ. ಔಸೈಡ್ ಔಸೈಡ್ ಎರಡನ್ನದೇ ಪನ್ಪಿನೆ ಪೊಣ್ಣು ನಾಡು. ನಂಟು ನಂಟು. ಯಾನ್ ಹೇಳ ಬಂತೆ ಈ ಟೈಪ್. ಈತ ಈತ ಜನ ಅಲ್ಲ, ಈತ ವೀಕ್ ಬರ್ಪೆ ಎರಡಲ್ಲ ಬರ್ಪೆ ಎರಡು ಮಾತ್ರ. ಅಚ್ಚಾ. ಐತೆ ಜಾತಿ ಬಿರದಾಗಿ ಮಂಡಿ ಊರು ಹೋಗ್ಲದ. ಜನವರಿ ಬೋದಲ್ಲೇ ಅಜನ ಊರ್ದಿತ್ತಿನಾಗಲಿ ಅಪ್ಪ ಅಮ್ಮನಾಗಲಿ ಬಂಗತ್ತೆ. ಸುಮಾರು ಸಮಯ ಅದಲ್ಲ ಕೊಲ್ಪು ಜನ ನೆಟಿಲ್ಲ. ರಾಸನ್ನ ದಾಲಾವಡು ಒಂಜಿ ಪೊಣ್ಣು ನಾಡ್ದ ಒಂಜಿ ಮದ್ವೆ ಒಂಜಿ ಮಲ್ತು ಬುಡ್ಕಾಯಿ. ಏನಾದ್ರು ನಿಕುಲುಲ್ಲ. ಮದ್ವೆ ಒಂಜಿ ಮಲ್ತು ಬುಡ್ಕ. ನಾಲ್ ಉಲ್ಲ. ಅಂಚ ಎಂಕ್ಲೆ ತುಂಬಿ ಮಸ್ತ್. ಮಲ್ಲ ಸೆಟ್. ಏನ ಇತ್ತು? ಪಾತೆರ್ಗ. ಅಪ್ಪು ನಮಕ್ಕೆ. ಅಪ್ಪನ ವಾಕ್ಯ ಬಾದ್ಯಾರಿಗೆ. ಆಯಲ ಆಯಲ ಆತೈತಿ ಆಯಲ ಆತೆ ಉದಯ ನೋಡು ಒಂಜಿ ಮದ್ಮೆ ಅಲ್ಪರೆ ಬಲ್ಲೆ ಮಾರೆ ಅಂತ ಅವೇ ಅವೇ ಬಾಯಿಡಿ ಮದ್ಮೆ. ಬಾರಿ ಪಾತೆರ್ಗ. I am waiting. I waiting. I'm waiting, bro. I'm I waiting. Prompt ಇಲ್ಲ. ಇನ್ಸ್ಟಾಗ್ರಾಮ್ ವಾಟ್ಸ್ಆಪ್ ಪೂರ ಬರ್ಪುನತೆ ಕೆಲವರನ್ನ ಸ್ಟೋರಿ ಕಂಗ್ರಾಚುಲೇಷನ್. ಒಂಚೂರು ಪಾಡ್ರೆಜ್ಜಿ ಪಾಡ್ರೆ. ಉದಯ ನೋಡು ಇನಿ ಬಾತಿರು ಇದು ಉದಯಣ್ಣ ಇನಿ ಖುಷಿ ಇಟ್ಟು ಇನಿ ಬಾತಿರುಡು. ಉದಯಂದ್ರ ಬಣ್ಣ ನಿಕ್ ಮದ್ವೆ ಆಪುಜಿ. ಉದಯ ಬಣ್ಣ ಉದಯ ಬಣ್ಣ ಗಾಡಿ ಬಣ್ಣ ದಾದ ಬನ್ನಿ ಉದಯನ್ಯ ದೇವತಾ ಮನುಷ್ಯ. ಉದಯನ್ಯ ದೇವತಾ ಮನುಷ್ಯ. ದಾಲಜ್ಜ ಇನ್ಸ್ಟಾಡ್ ಪೂರ ಫೋಟೋ ಬರ್ರೆ ಅಲ್ಲೇ ಮದ್ಮೇಂಡ್ ಆಯಾ ಮದ್ಮೇಂಡ್ ಎಂಕ ಆತಿಜಿ ಅವೇ ಅವೇ ಭಾಷೆ. ದುಮ್ನಾನಿ ಬಿಟ್ಟು ಮೆಸೇಜ್ ಉಂಟು ಮನದನ್ನ ಎಂಗೇಜ್ಮೆಂಟ್. ನಿಗಲೇ ಮದ್ಮೆ 35 ವರ್ಷ ಆಯ್ತು ರಡ್ಡು ಜನಕ್ಕೆ ಎನ್ನ ಬೊಕ್ಕ ಸುಕ್ಕ. ಹಾ, ಮುಪ್ಪತ್ತೈದು ತಗೊಳ್ಳಿ, ಅದು ಅಡ್ಡಿ ದುಡ್ಡು. 35 ನಿಗಲೇ ಯಾನ್ ದುಬೈ ಹೊತ್ತು 3 ವರ್ಷ ಅಂಡ್ ಆಯ್ನ ಒಂಜೆ ಮುಪ್ಪಡಿ ಒಲ್ಲೇರು ಮಿತ್ತಲ ಬಣ್ಣ ಸುರ್ಮಲ್ದಿರ ಎಂಕ್ ಮೈನ್ ಮುಪ್ಪ. ಏತ್ ಅಜ್ಜಿ ಬಾಯ್, ಮುಪ್ಪತ್ತೈನಾ? ನಿನ್ನಾತಿ. ಇಲ್ಲ. ಅದಕ್ಕೆ 31 ಹೆಂಗ್ 32? ಮುಪ್ಪತ್ತೊಂಜಾಡ. ಗೊತ್ತಾವಿಜಿಗೆ. ಅಲ್ಲ. ಇದು 32. ಯಾನ್ ಹೆಂಗ್ ಏತುಂಡು ಏಜ್ ಕರೆಕ್ಟ್ ಅಂತ. ಗೊತ್ತು ನಿಕ್ಕೆ ತುಂಡು ಜಾಸ್ತಿ ನಾನು ನಿಕ್ಕೆ ದೇವ್ರ ಸಪರೇಟ್ ಕೊಡ್ತೇನೆ. 22 ಮಾಡಿ. ಹೆಂಗ್ 22? 29. 22 ಮೈ. 20 ಬೊಗೆಂಜಿನ 92, 95. 94, 95 ನಮ್ಮೇರ್ನ. ಅಮ್ಮೇರ ಸುದ್ದಿ ಪೋಚೆ ಗಾಡಿ ಗಾಡಿ. ಎಂತಲೆ ಅವಳು ಜಾಸ್ತಿ ಮಳೆ. ರೋಟಿ ಅಂತ. 94 ಯಾನ್. 94, 92, 91 ಬಕ ಸಾಧನ. ಗಮ್ಮತ್ತು ಬಂಪಿನ ಆಯ್ತದ ಏಜ್ ದಾದ ಏಜ್ ನಮ್ಮ ಕಮ್ಮಿ ಕಮ್ಮ ಕಮ್ಮಿ ಬನ್ನಿ ಇಲ್ಲಿ ಕಮ್ಮಿ ಆಗ್ಬಿಡು. Age seven just number. Yeah, that's all. Yes, bro. ಗೊತ್ತಾಪುಂಡು. ಏಜಿದ ವಿಷಯ ಎದುರದ ಗಾಡಿ ನೆಂಚೆ ಬಿಡ್ಪೇಂದ ಆತೆ. ಅನುಭವದ ಮಾತಿರೋದಲ್ಲ. ಆನ ಲವ್ ಮ್ಯಾರೇಜ್. ಅಲ್ಲೇ ಬನ್ನಿ ಆಯ್ತಾ? ಐಕೆ Correct ಬನ್ನಿ. ಬಂದಿಲ್ಲ. ಗಾಡಿ ಅಂತ ಬಿಟ್ಬಿಟ್ಟು. ಯಾನ್ 30 ವರ್ಷ ಆತೆ ಮತ್ತೆ. ಅಲ್ಲ, ಕೇಳಿ ಕೇಳಿ ಮುಪ್ಪಳ ಅವಡಿಗೆ ಮುಪ್ಪಳ ಅವಡಿಗೆ. ಒಂಜಿ ಪರೋಟ ಬಾಯ್ ಇಂದುಲ್ಲೆ ಪರೋಟವನ್ನು ಬಾರಿ ಇಷ್ಟ. ದಾಸನ ಬಾಲೆ ಬರ್ತಿ ಮಾರ ಇರ್ಲೆಕ್ಕನೆ ಪೋಕ್ರಿ ಆಯ್ ಒಂದಿನ ಮೇ ದಾದನ ಸಾಮಾನು ಗಂಟೆ ಕಡ ಬಿಡ್ದಿನಿಗೆ ರೋಡ್ ಸೈಡ್ ಪರೋಟ ಬಲ್ತದ ಇತ್ತೇರಿಗೆ. ಏ ಪರೋಟ ಅನ್ಬಿಡು ಕುಲೊಂದು ತೂಪಿನಿಗೆ. ಅಂದೆ. ಅವಳಿಗೆ ಮಗ ಸಾಮಾನು ಗಂಟೆ. 25 ಉಂಟಾ? ಎಡ್ಡೆ ಹುಡುಗಿ ದಾಲವನ್ ಹುಡುಗಿ ಚೂರು ಬೇಡ. ಹುಡುಗಿ ಅಡ್ಡೆ ಅದಕ್ಕೂ ಬೇವರ್ಸ ಜೊತೆ. ಮೋಕೆದ್ದ ಬಾತೇರ. ಮೋಕೆಡ್ ಬೇವರ್ಸ ಅಂಚ. ಚೂರು ಮೋಕೆರ್ಲ ಅದು ದೂರ ಮಲ್ಲ ಬೇಡ. ನಮ್ಮ ಖಾಲಿ ಒಂಜಿ ಯೋಚನೆ ಅಲ್ಪ ಮಕ್ಕಳು ಒಂಜಿ ರಡಾಡ ಯೋಚನೆ ಅಲ್ಪ. ಚೂರು ಬಂಜಿ ಪೋಡು ಬೊಕ್ಕ ಶುರು ಆಗ್ಬೋದು ಚಿನ್ನು ಬಂಗಾರ. ಬೈಯಾಡ್ ಬನ್ನಿ, ಮಾತಾಡ ಜಾತಕ ಬಂದ್ಬಿನಿ ಅದೇ ಬೈಯಾಡ್ ಬನ್ನಿ ಏನು ಗಾಡಿ ಬಿಡ. ಚಲೋ ಬಾಯ್ ಜಬಿ ಜಬಿ ಬಾಯ್ ರಾಸನ್ ಬಾಯ್ thanks. ಅಜನ್ನ ಪಾಲನೆ ಕಾಲ್ಪನಿಕ ಒಂದು. ಇದೆಲ್ಲ ಕಾಲ್ಪನಿಕ ಪಾಡಿ ಹೇಳೋದು ಕೆಪ್ಪ. ಬ್ಯಾಟ್ ಬೋರ್ಡ್ ಹೆಂಗ್ ಬ್ಯಾಟ್ ಬೋರ್ಡ್ ಬ್ಯಾಟ್ ಬೋರ್ಡ್ ಆಗ ವಿಷಯ ಗೊತ್ತು ರಾಸನ್ನ. ಬಾಯ್. ಬಾಯ್ ಬಾಯ್ ಬಾಯ್. ಇರತ್ತು ಚಪ್ಪಲೆ ಚೂರು.